ಬಂಧುಲೆ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಇನಿ ಕಾಂಡೆ ಕಾಂಡೆ ಪುಲ್ಯ ಕಾಂಡೆ ಸುಮಾರು 5:30 ಗಂಟೆಗೆ ಯಾನ್ ಇನಿ ಪಿದಾಡ್ದು ಪೋಂದಿಲ್ಲ. ನಮ್ಮ ಇನಿಯೊಡೆ ಪೋಂದಿಲ್ಲ ಪಂಡ ಬಂಟ್ವಾಳ ತಾಲೂಕದ ಬೀಚೋಡು ಕೈತಲಿ ಪುನಃ ಒಂಜಿ ಸದಾಶಿವ ದೇವಸ್ಥಾನ ಉಂಡು, ನರಹರಿ ಪರ್ವತ ಪಂಡದು ಅಡೆ ಪೋಯಿಂದು ಅವಳ ಈಟ್ ಬೇಗ ದಾಪಿದಾಡದ ಪಂಡ ಸೀನರಿ ಪ್ರಿಯರೇ ಕಾಂಡೆ ಸೂಪರ್ ಆದಿಪ್ಪುಂಡು. ಸೂರ್ಯ ಪುಟ್ಟನಾಗ ಅಂತ ಸೀನರಿ ಪ್ರಿಯರೇ ಭಾರಿ ಪೊರ್ಲಿಪ್ಪುಂಡು. ಪ್ರಕೃತಿನ ತೋಡಂಡ ಕಾಂಡೆ ಬೇಗಲಕ್ಕದು ಪೋಡು ಅಪ್ಪಗ ಆ ಪ್ರಕೃತಿಯ ಸೌಂದರ್ಯ ನಮ್ಮ ಸವಿಯರ ಸಾಧ್ಯತೆ ಆಪುಂಡು. ಇರಾಂಡಲ್ಲ ಪ್ರಕೃತಿ ಪ್ರೇಮಿಲಿತ್ತನ ಅಗ್ಲಿಗೆ ಆಯ್ತಾ ಅನುಭವ ಆಪುಂಡು, ಅಗ್ಲಿಗೆ ಗೊತ್ತಾಪುಂಡು ಎಂಚನ ಯಾ ಪಣಂದುಲ್ಲೆ ಪಂಡದು. ನಮ್ಮ ಇನ್ನಿ ಬೇತೆ ಸಾದಿರ್ಬೋದು ಎಂಜಿ ಸೋಕಿತ್ತನ ಪ್ಲೇಸ್ ತೋರಿಸ್ಕೊಂಡು ಹೋಗ್ತೆ ಭಾರಿ ಮೈಂದುಂಡು ಮಾತ್ರ. ನಮ್ಮನೆ ಫುಡ್ ಮೀಡಿಯಾ ಟ್ರಾವೆಲರ್ಗೆ ಶ್ರೀ ಸದಾಶಿವ ದೇವಸ್ಥಾನ ನರಹರಿ ಪರ್ವತ ಅಲ್ತ ಒಂಜಿ ದೇವಸ್ಥಾನದ ಬಗ್ಗೆ ತೆರಿಪಾಗ ಪಂಡದು. ನಮ್ಮ ಪೋಪ್ನೈನು ನಿಗಲು ಕರಾವಳಿ ಬ್ಲಾಗ್ಸ್ ತೋಲಿ ಅಂಚನೆ ದೇವಸ್ಥಾನದ ಬಗ್ಗೆ ಫುಡ್ ಮೀಡಿಯಾ ಟ್ರಾವೆಲರ್ ತೋಲಿ ಒಂದು ತುಳು ಆದಿಪ್ಪುಂಡು ಅಲ್ಪ ಕನ್ನಡ ಆದಿಪ್ಪುಂಡು. ಸುಮಾರು ದಿನದ ಪೋಡು ಒಂದು ಪಿದಾಡೊಂದುಲ್ಲೆ ಬಟ್ ಪೋಯರ ಒಂದು ಇಜ್ಜಾಂಡು ಕೋಡೆ ಪೋಡು ನಿತ್ತೆ ಸೋಮವಾರ ಅಂಚ ಶಿವನ ವಾರ ಅಂದು ಅಂತಾರೆ. ಅಂಚ ಕೋಡೆ ಅಂಡ ಅಂತ ವಿಶೇಷವಾದ ಪೂಜೆ ಮಾತ್ರ ಇಪ್ಪು ಅಂಚ ಕೋಡೆ ಪೋಡು ಪ್ಲ್ಯಾನ್ ಮಲ್ತದ ಪೂರ ಇಪ್ಪು ದಾಂಡ ಮನಸ್ಸು ಬೊಡ್ಚಿ ಪಣ್ಣುಂಡು. ಬೊಡ್ಚಿಂದು ಮಣಿ ಪಂದೆ ಕುಲ್ದಿತ್ತೆ. ಬೊಡ್ಚಿಂದು ಮನಸ್ಸು ಪಣ್ಣೆಕ್ಲ ಒಂಜಿ ಬಲವಾದ ಕಾರಣ ಇತ್ತುಂಡು. ಆ್ಯಕ್ಚುಲಿ ಎಂಕೆ ಗೊತ್ತಿಜ್ಜಂಡು ಬ್ಯಾಗ್ ಇಂಚ ಆವೊಂದುಂಡು ಪಂಡದು. ಅದು ಪಕ್ಕ ಮಧ್ಯಾಹ್ನ ಎಂಗೆ ಒಂಜಿ ಫೋನ್ ಬರ್ಪುಂಡು. ಇರು ಸೌಮ್ಯ ಫೋನ್ ಮಲ್ಪೋರು ಆಲ್ನ ಫ್ರೆಂಡ್ ಎಂಕ್ಲ ಫ್ರೆಂಡ್ ಮೆಗ್ದಿತ್ತಿಲಕ್ಕ ಶ್ವೇತ ಪಂಡದು ಗೊತ್ತಿಪ್ಪು ನಮ್ಮನೆ ವಿಡಿಯೋ ಮತ್ತು ಒಲ್ಲೋಲು ಆಲ್ ಆ್ಯಕ್ಚುಲಿ ಪ್ರೆಗ್ನೆಂಟ್. ಕೋಡೆ ಅಲ್ಲಿಗೆ ಡೆಲಿವರಿಗೆ ಲೆತನು ಪೋಯಾರೆ ಆಯ್ತು. ಅಂಚ ಮಧ್ಯಾಹ್ನ ಪೋದು ಆಲೇನು ಹಾಸ್ಪಿಟಲ್ ಬಿಡ್ದು ಪೂರ ಕೆಲವು ಫಾರ್ಮಾಲಿಟೀಸ್ ಇಪ್ಪನ ಏನು ಪೂರ ಮಲ್ತದ್ದು ಬರ್ತೇನೆ. ಆಲ್ನ ಅಮ್ಮ ಪಾಪ ಅರೆ ಗೊತ್ತಾಬ್ಜಿ ಅದು ಅಂಚಿ ನಲಿಪೇರೆ ಪೂರ ಅಂಚ ಬಕ್ಕ ಯಾನು ಪೋಯಿನಿ ಬಕ್ಕ ಆಲ್ನ ಹಸ್ಬೆಂಡ್ ಅಂಚನೆ ಯಾರು ಫಾರಿನ್ ಉಲ್ಲೇರು ಗೊತ್ತನ ದೂರ ಹಿಡಿತ ನಗಲಿಗೆ ಒಂಜಿ ಮೂಲು ದಾದಾನಲ್ಲ ಒಂಜಿ ಆರೋಗ್ಯ ವ್ಯತ್ಯಾಸ ಆಪುನ ಅನ್ಸುತ್ತೆ ನಾವು ಅಥವಾ ಪ್ರೆಗ್ನೆನ್ಸಿ ಟೈಮ್ ಡೆಲಿವರಿ ಟೈಮ್ ಬರ್ನಾಗ ಆಗಲ್ಲ ನಾವು ಒಂಥ ಟೆನ್ಷನ್ ಆದಿಪ್ಪುಂಡು. ಅರೆ ಫೋನ್ ಅದಕ್ಕೆ ಆರು ಪಾತೇರಿ ಟೆನ್ಷನ್ ಅಲ್ಪಚ್ಚಿ ನಾನು ಒಳ್ಳೆ ಮೂಲ ಪಂಡದು ಪಾಪ ಅಲ್ಲೆಲ್ಲ ತಂದು ಹೋದು ಹಾಸ್ಪಿಟ್ಲ್ ಪೂರ ಸೇರ್ಸೋದು ಪೂರ ಮಲ್ತದ್ದು ಬತ್ತೀನಿ. ಕೊಡೆ ಬೈಯಡ್ ಬರ್ನಾಗನೇ ಒಂಜಿ 3-4 ಗಂಟೆ ಆಯ್ತು ಇಲ್ಲ ಬರ್ನ ನಾನು ಅಂಚ ದೇವರು ಇಕ್ಕೊಂದು ಎಡ್ಡೆ ಕಾರ್ಯ ಉಂಡು ಅಂಚಿ ನೀ ಬರೋಚ್ಚಿ ಪಂಡದು ಉಂತದಿತ್ತೇರು ಕೊಡೆ ನಾನು ಅಂತ ಆಪನ ಪೂರ ಎಡ್ಡೆ ಬಂಟನವೇ ನೆಕ್ಕೆ ನಾನು ಇನಿ ಕೊಡಂಜಿ ರೋಟು ಪೋಪೆ ಬಂಡತ್ತ ಉಂದೆ ನಮ್ಮನ ಒಳಚಿಲ್ಲ ಅದು ಪೋಪುನ ಇವರು ಸೀನರಿ ಸೂಪರ್ ಇಪ್ಪುಂಡು ಕಾಂಡದ ಬಟ್ ನಾನು ಉಂತುಜಿನಿ ನೆಕ್ಸ್ಟ್ ಟೈಮ್ ಬರ್ತಾ ತೂಕ ಭಾರಿ ಶೋಕ್ ಇಪ್ಪುಂಡು ಬಯ್ಯನಾಗ ಬರೋಡು ಅವಳು ಸೂಪರ್ ಇಪ್ಪುಂಡು ಸೀನು. ಇಡೀ ನೇತ್ರಾವತಿ ನದಿ ಫುಲ್ಲು ತೋಜುಂಡು ಬೊಕ್ಕ ಆಸದ ಕೆಲವು ಊರು ಮದ ತೋಜುಂಡು ಅಡ್ಡಿಯರ ತಿರ್ಕದ ಫುಲ್ ತೋಜುಂಡು ಮೈನ್ ರೋಡ್ ತೋಜುಂಡು ಪೂರ ಶೋಕ ತೋಜುಂಡು. ಬಟ್ ನಮ್ಮ ಇನ್ನಿ ಡೈರೆಕ್ಟ್ ಪೋಯ್ತು ಸೂರ್ಯ ಮಿತ್ತು ಬರೋಡು ಒಂದು ನಮ್ಮ ಪೈಪೋಡು ಒಂಜಿ ಬದಿ ಚಳಿಲ ಒಂದುಂಡು ಅಂಚನೆ ಏರು ಮತ್ತ ನಲ್ಲ ನಮ್ಮನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆವಂದ ವಿಡಿಯೋ ತೊಗೊಂದಿಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ತೊಂದು ಫೇಸ್ಬುಕ್ ಕೂಡ ಫಾಲೋ ಮಲ್ಪನ್ನಾಗು ಫಾಲೋ ಮಲ್ತದ್ದು ವಿಡಿಯೋಸ್ ತುಲ್ಲೆ. ಆ್ಯಕ್ಚುಲಿ ಎಂಕ್ ರಾಣಿ ಮೋಟೋ ಬ್ಲಾಗ್ದ ಬಗ್ಗೆ ನಂಜಿ ಕೇಂದಿತ್ತೆ ಒಂದು ಕಂಟೆಂಟ್ ಮಲ್ಪೋಡ ಅದು ಬೊಡ್ಚ ಅಂದು ಅಂಚ ಯೂಟ್ಯೂಬ್ ಆಡು ಫೇಸ್ಬುಕ್ ಆಡು ಮಸ್ತ್ ನಾ ಕಮೆಂಟ್ ಮಲ್ದಿರು ಅಣ್ಣ ಮಲ್ಪ್ಲಿ ಎಂಕಲ್ಲ ಸಪೋರ್ಟ್ ಉಂಡು ಪಂಡದು ಮಸ್ತ್ ಖುಷಿ ಅಂಡು. ಏರ್ ಪೂರ ಸಪೋರ್ಟ್ ಉಂಡು ಪಂಡ ಮೆಸೇಜ್ ಬರ್ದಾರ ಏರ್ ಪೂರ ಲೈಕ್ ಮಲ್ತಾರ ಏರ್ ಪೂರ ಶೇರ್ ಮಲ್ದಾರ ಮಾತಿರಗ್ಲ ಉಡ್ಡಲ್ ದಿಂಜಿ ಸೊಲ್ಮೇಲು ಎಂಚನೆ ಸಪೋರ್ಟ್ ಇಪ್ಪಾಡು ತುಳುವೇರು ನನ್ನಲ್ಲ ಮಿತ್ತು ಬರ್ಕೊಲಕ ನಿಗ್ಲು ಹಾರೈಸೋಡು ಇಂಚನೆ ನಿನ್ಗೆ ಸಪೋರ್ಟ್ ಮಲ್ತನ 100% ನಾವಲ್ಲ ಒಂಜಿ ಮಿತ್ತು ಬಾರಪ್ಪ ಮಾತ ತುಳುವೇರಲ್ಲ ಏರೋ ಒಂಜಿ ಮೆಸೇಜ್ ಬಾರ್ದಿತ್ತರು ಅಣ್ಣ ಇರು ಮೋಟೋ ಬ್ಲಾಗ್ ವೈಟ್ ಮಲ್ತೊಂದುಲ್ಲಾರ ಪಂಡ ಬಾ ಕ್ಯಾಮ್ರಾ ಯೂಸ್ ಮಲ್ತೊಂದುಲ್ಲಾರ ಮೊಬೈಲ್ ಯೂಸ್ ಮಲ್ತೊಂದುಲ್ಲಾರ ಅಂದು ಕ್ಯಾನ್ ಇಜ್ಜಿ ಆ್ಯಕ್ಚುಲಿ ಮಲ್ಪನ DJI
ಓಸ್ಮೋ ಪಂಡದೊಂಜಿ ಕ್ಯಾಮ್ರಾ ಉಂಡು ದುಂಬುದ ಅಪ್ಪಗ ಕ್ಯಾಮ್ರಾ ಎಡ್ಡೆ ಉಂಡು ಇಜ್ಜ ಅನ್ಪುಜಿ ಬಟ್ ಸಮ್ ಇಶ್ಯೂಸ್ ಉಂಡು. ಮೋಟೋ ಬ್ಲಾಗ್ ಮಲ್ಪನಾಗ ಕ್ಯಾಮ್ರಾ ನಂಗೆ ಕಂಫರ್ಟಬಲ್ ಆದಿಪ್ಪಡು ಅಪ್ಪಗ ನಂಗೆ ಖುಷಿ ಆಪುಂಡು ಬೊಕ್ಕ ಒಂಜಿ ಲೈಟ್ ವೆಯ್ಟ್ ಫೀಲ್ ಆಪುಂಡು. ನಮ್ಮ ಇತ್ತೆ ಕ್ಲೀನ್ ಅದು ಪಾತಿರೊಂದು ಪೋಡುಂದ ಅಂಡ ಐಕೊಂಜಿ ಮೈಕ್ ಕೂಡ ಆಪುಂಡು ಮೈಕ್ ಅಡಾಪ್ಟರ್ ಅವು ಪೂರ ಪಾಡ್ದು ಕ್ಲೀನ್ ನಂಗೆ ಆ್ಯಂಗಲ್ ಕ್ಲೀನ್ ತಿಕ್ಕುಜಿ ಬೊಕ್ಕ ವೆಯ್ಟ್ಲ ಜಾಸ್ತಿ ಆಪುಂಡು. ನಾನಿತ್ತು ಒಂಜಿ ಐಕ್ ಎಕ್ಸ್ಟ್ರಾ ಕ್ಲ್ಯಾಂಪ್ ಪೂರ ಬಾರ್ದು ಅಂತೆ ಎದುರು ಮಲ್ತದ್ದು ಪೂರ ಮಲ್ತೊಂದುಲ್ಲೆ ಜುಗಾಡ್ ಮಲ್ತದ್ದು ಮೋಟೋ ಬ್ಲಾಗ್ ಮಲ್ತೊಂದುಲ್ಲೆ ಅಂಚೆಪ್ನಾಗ ಒಂತೆ ನಂಗೆ ಹೆವಿ ಫೀಲ್ ಆಪುಂಡು. ಎನ್ನ ಇನ್ನು ರಡ್ಡು ಪ್ಲ್ಯಾನ್ ಉಂಡು ಆ್ಯಕ್ಚುಲಿ ಒಂಜಿ ನರಹರಿ ಪರ್ವತ ಹೋದು ಅವರು ವಿಡಿಯೋ ಪೂರ ಮುಗಿಪ ಒಂದು ನೆಕ್ಸ್ಟ್ ಕಾರಿಂಜೇಶ್ವರಕ್ಕೆ ಹೋಡೊಂದುಂಡು ಅಲ್ಪಲ ಶೋಕಿಪ್ಪುಂಡಿಗೆ ಯಾನ್ಲ ನೀ ಮುಟ್ಟಲ ಯಾನ್ ಪೋತಿಜ್ಜಿ ಕಾರಿಂಜೇಶ್ವರಕ್ಕೆ ನರಹರಿ ಪರ್ವತ ಸುಮಾರು ಸಲ ಪೋತೆ ಬಟ್ ಕಾರಿಂಜೇಶ್ವರ ಪೋತಿಜ್ಜಿ ಅಡೆಗ್ಲ ಪೋಡು ಎಷ್ಟಲ್ಲ ಯಾವಣ್ಣ ಪ್ಲೇಸ್ ఉంది ಎಂಚಂಡು ಒಳ್ಳೆಚ್ಚಿಲ್ ಎಂಡ್ ಪಾಯಿಂಟ್ ಉಂಡು ನೆಗ್ಲೆ ತೋಜನ ಗೊತ್ತುಜ್ಜಿ ಬಟ್ ಏನು ಕ್ಲೀನಾಗಿ ತೋಜಂದುಂಡು ಶೋಕುಂಡು ಮೈಂಡ್ ಉಂಡು ಅಂಚೆ ಕ್ಲೀನ್ ತೋಜಂದು ತುಲಿ ಒಲ್ ತೋಜಿ ನೀರು ಪೂರ ನೇತ್ರ ಸುದೆ ಬಾ ಛೇ ನಾನು ಪರ್ರ ನೀರು ಬತ್ತೋಡಿಂದ ನೀರು ಪತ್ತಂಬತ್ತೆ ನೆನಪಿಚ್ ದೊಂಬುಡು ಅಂಜಿನ ತಿರುಗುದಾನಾಗ ಮಸ್ತ್ ಬಾಜಲ್ ಹಾಕೊಂಡಪ್ಪ ನೀರು ಓಡಾಕೊಂಡು ಪತ್ತಂಬ ಪೂರ ಯೋಚನೆ ಮಾಡ್ತೇನೆ ಮರತ್ತೆ ಕೊಂಡು ಕೊಂಚ ಮಲ್ಲ ಸಮಸ್ಯೆ ಬಂದ ನೀರ್ನ ಕ್ಯಾರಿ ಮಾಡ್ತಾನ ಬೈಕ್ ಪೋನಾಗ ಬ್ಯಾಗ್ ಪಾಡೋಂಬೋಡು ಬ್ಯಾಗ್ ಮಸ್ತ್ ವೆಯ್ಟ್ ಹಾಕೊಂಡು ಆಲ್ರೆಡಿ ಕ್ಯಾಮ್ರಾ ಬೊಕ್ಕ ಟ್ರೈಪಾಡ್ ಅವು ಒಂದು ಪೂರ ಇದ್ದದ್ದು ಆಲ್ರೆಡಿ ವೆಯ್ಟ್ ಐತ ಒಟ್ಟಿಗೂ ನೀರಿನ ಬಾಟ್ಲ್ ತಿನ್ನಲ್ಲ ಕೂಡ ವೆಯ್ಟ್ ಜಾಸ್ತಿ ಹಾಕೊಂಡು ಬೈಕ್ ಒಂದು ಮೌಂಟ್ ಮಾಡು ಒಂದು ಯೋಚನೆ ಮಾಡ್ತಿದ್ದೆ ಕಾಸು ಅವಡು ಮಾತೆಗ್ಲ ಕಾಸು ಬಂದದ್ದು ಪಾಡ್ಯರ ಕೊಂಡ ಒಂಜಿ 1100 ಅನ್ನ ಹಾಕೊಂಡು ಖಾಲಿ ಒಂಜಿ ಮೌಂಟ್ಗು ಪಂಡ ವಾಟರ್ ಬಾಟಲ್ ತಿಪ್ಪನ ಹೋಲ್ಡರ್ಗೆ ಯಾನು ಸ್ಟೀಲ್ದ ಬಾಟ್ಲ್ ಇರ್ತಾನೆ ಆ ಬಾಟ್ಲಿಗೆ ಯಾನ್ ಕೊರ್ನ 300 ರೂಪಾಯಿ ಬಾಟ್ಲ್ ದಿಯರೆ 1200 ರೂಪಾಯಿ 1100 ರೂಪಾಯಿ ನನಗೆ ಖರ್ಚು ಮಾಡ್ಬೋದು ಇತ್ತ ನಮ್ಮ ಕೈತಲ್ಲ ಇತ್ತಲ್ಲ ಬೀಸೋದು ಅಲ್ಪ ಇಲ್ಲ ಕೈಕಂಬ ಐತಲ್ಲ ಬೈದ ಇತ್ತೆ ಅಷ್ಟಮಿ ಪೂ ಮತ್ತು ರೋಡ್ ಸೈಡ್ ಬರ್ತದೆ ಬೂಳುದ ಅಷ್ಟಮಿ ಎಲ್ಲ ಆಯ್ತಾ ತಿನ್ನಿಯ ಎಲ್ಲ ನಂದು ಒಡ್ಡೆ ಸೈಯಾರು ಬರ್ಪಾರ ಮಾರೇ ಓಟಕ್ಕೆ ಮಲ್ಪ ನಂಗೆ ಇಂಚ ಮಲ್ಪೊಡುಂದೇ ಗೊತ್ತಾಗ್ತಿ ಸಾರಿ ಫ್ರೆಂಡ್ಸ್ ಕೆಲವೊಂಜಿ ವರ್ಡ್ ಪತ್ತು ಒಪ್ಪುಂಡು ಬಟ್ ಕಾಂತಾರ ಬತ್ತಿ ಬರ್ತಾವ ಒಂಜಿ ಕಾಮನ್ ವರ್ಡ್ ಆಗ್ತುಂಡು ಆಂಡಲ್ ದಾದ ಅಲ್ಪ ವ್ಯಾಪಾರಸಿ ಬಂಟೊಂಜಿ ಬತ್ತದೇ ಪೋಪುಂಡು ನಂಗೆ ಏತ್ ಕಂಟ್ರೋಲ್ ಮಲ್ತನಲ್ಲ ಕಂಟ್ರೋಲ್ ಆಪುಜಿ ಪಂಡು ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡದು ಎನ್ನ ರಿಯಲ್ ಆಟಿಟ್ಯೂಡ್ ನಾನು ಬುಡ್ರ ಆಪುಜಿ ಆತ ಯಾನು ಎಂಚೊಲ್ಲೆ ಅಂಚಿನ ತೋಚ್ಪವನು ಶೋಕುಂದು ಯಾನೇ ಅಂದೆ ಎರಗಾಲ ಬೇಜಾರಾಗಿತ್ತಂದ ಒಂಜಿ ಸಾರಿ ಕಕ್ಕೆ ಪೋಂಡೊಂಜಿ ಒಂಜಿ ರಡ್ಡು ಕಕ್ಕೆ ಪೋಂಡ ಕರೆಂಟ್ ಹಾಕ ಕಕ್ಕೆಗೆ ಯಾನು ಪೋಡಿದು ಪೋಯ ಮಾರ ಬೊರಕ್ಕಂದು ಸೌಂಡ್ ಅವನು ಹೆಂಚಿನಪ್ಪ ಪೂರ ರೋಡು ರಿಪೇರಿ ಆಗುದಿಲ್ಲ ಇಂಚ ಆತನ ರೋಡ್ ಪೂರ ಟೇಕ್ ಡೈವರ್ಷನ್ ಇತ್ತೆ ಗುಡ್ತಾನೆ ತಿಕ್ಕುಜಿ ಇತ್ತೇನು ಹೆಚ್ಚು ಕಮ್ಮಿ ಪಾಣೆ ಮಂಗಳೂರು ಸ್ವಲ್ಪ ಬೈದೆ ಬಟ್ ಪಾಣೆ ಮಂಗಳೂರ್ದಾಗ ಗುರ್ತಾನೆ ತಿಕ್ಕುಜಿ ಅಂಚ ಆತಂದು ಪೂರ ರೋಡ್ ಅಗೆಲ ಆದ ಗೊತ್ತೇ ಆಪುಜಿ ರೋಡ್ ಅಗೆಲ ಆಪನ ಪಂಡೊಂಜಿ ಖುಷಿ ಆಂಡ ಆಯ್ತ ಸೈಡ್ ಪೂರ ಮಲ್ಲ ಬಣ್ಣ ಮಲ್ಲ ಬೇಜಾರು ಮುಲ್ಪೈತನ ಏತ್ತೋ ಮರಕ್ಕಲು ಪರ ಮರಕ್ಕಲು ಪೂರ ಪೋಂಡು ಅವೊಂಜಿ ಬಾರಿ ಬೇಜಾರು ಈ ಮರ ಮಟ್ಟ ಕರ್ತನ ಹಿಡಿದು ಆದ ಸಮಸ್ಯೆ ಬಂದ ಇತ್ತ ಮಾತಾಡಲ್ಲ ಅನುಭವ ಬರೋದುಂಡು ಬರ್ಸ ಇಚ್ಚಿ ಭಾರಿ ದೊಂಬು ಮಾತ ಮನ್ಪೇರು ಮಾರ ಇತ್ತ ಕಾಲ ಚೇಂಜ್ ಆತಂದು ಮಸ್ತ್ ದೊಂಬು ಇಂಚಿನ ಸೆಕೆ ಅಂದು ಇತ್ತಿನ ಸೆಕೆ ಅಂದು ರೀಸನ್ ನಮ್ಮನೆ ನೆಕ್ ಪೂರ ಇಂಚಿನ ಮರ ಪೂರ ಕಾಡ್ದು ಬರ್ಸ ಬರೋಡು ಪಂಡ ಓಲು ಇದು ಸೈನ್ಸ್ ಓದಿರ್ಪಾರು ಒಂಜಿ ಮೋಡ ಕುಂತೊಡನ್ನ ಅಂಡ ಮರ ಗಿಡ ಇಪ್ಪೊಡಿಗೆ ಮಸ್ತ್ ಮರ ಇತ್ತನ ಅಲ್ಪ ಮೋಡನ್ನ ಅವು ಆಕರ್ಷಣೆ ಮಲ್ತದ್ದು ಉಂಟ ಉಂಡು ಅಲ್ವ ಬರ್ಸ ಬರ್ಕೊಂಡು ಒಂದು ನಾರ್ಮಲ್ ಆದ ನಿಗಲು ಸೈನ್ಸ್ ಮತ್ತು ಓದುದು ಅನ್ಸುತ್ತೆ ಒಂದು ವಿಷಯ ಅದೇ ರೀತಿ ಮರ ಇಜ್ಜಿಂದ
ವರ್ಷ ಬರಪುನ ಉಲ್ತು ಮೋಡ ಉಂತುನು ಉಲ್ತು ಇತ್ತಾನ ಓಡ್ಬೇಕೆ ಓ ಮೆಲ್ಕಾಡೊಲ್ಲೆತ್ತೆ ಗೊತ್ತಲ ಬುಜಿ ಮಾರ ರೋಡ್ ತುನ ಮಾತ್ರ ಹೋದ ಅವನು ನಿಂಗೆ ಉಂಡು ಓ ನರಹಾಳಿ ಪರ್ವತ ಅವೇ ಅಲ್ಲಿ ತೋಜಿ ಒಂಜಿ ಬೆಟ್ಟ ಅದೇ ಅಲ್ಪ ಫುಲ್ ಮೋಡ ಸಾರಿ ಫುಲ್ ಇಬ್ಬನಿ ಕವರ್ ಆತಂದು ಅವೇ ಪ್ಲೇಸ್ ನರಹರಿ ಪರ್ವತ ಬತ್ತುಂಡು ನಾವು ರೈಡ್ ತನಕ ಒಂದೇ ನರಹರಿ ಪರ್ವತ ದೇವಸ್ಥಾನ ಈಗ ಏರ್ಮತ ಬೈದಾರು ಏರ್ಮತ ದೇವಸ್ಥಾನ ತೂತಾರು ಒಂಜಿ ಕಮೆಂಟ್ ತರಿಪಾಲೆ ತೂಕ ಹೆಚ್ಚಿನ ತೂತಿರಂದು ಮೂರು ಕೂಡ ರೋಡ್ ಉಂಡು ಮುಲ್ಪ ನರಹರಿ ಪರ್ವತ ರಸ್ತೆ ఉంది ಮಿತ್ತು ಬೇರೆ ಆಪುಂಡ ಜೀರ್ಣೋದ್ಧಾರ ಪ್ರಗತಿಯಲ್ಲಿದೆ, ಯಾವುದೇ ವಾಹನಕ್ಕೆ ಪ್ರವೇಶ ಇಲ್ಲ. ವಾಹನಕ್ಕೆ ಪ್ರವೇಶ ಇಜ್ಜಿಗೆ ನಾವು ಮೂಲ ಗಾಡಿ ಅಂತ ಅದು ಹೋಯ್ ನಮ್ಮ ಅಂಚನ ಮುಟ್ಟಿಡು ನಡ್ತೋ ಒಂದು ಪೋಡು. ಈ ಕ್ಷೇತ್ರದ ವಿಡಿಯೋ ಫುಲ್ ಮುಗಿಪಾಯ എന്നൊട്ടിಗೆ ಎಕ್ಕಾರಿಂಚ ಹೆಂಗೆ ಕಂಪೆನಿ ಕೊರನ ನನಗೆ ಮಸ್ತ್ ಖುಷಿ ಉಂಡು. ದೇವಸ್ಥಾನ ಸೂಪರ್ ಆದುಂಡು. ಮುಲ್ತಂಜಿ ಕ್ಲೈಮೇಟ್ ತುಲೆ ಎಂಚುಂಡು ಬಂಡದು ಇಲ್ಲಿ ಈಗ ಫುಲ್ ತೋಜೊಂದಿಪ್ಪು ಎತ್ತು ಶೋಕೊಂಡು ಹೋಗ್ತಂಡ ಸೂಪರ್ ಆದುಂಡು ಮಾತ್ರ. ಫುಲ್ ಮೈಂದು ಬಂಡ ತಿರ್ತದಾರ ತೋಜಿಂಕ್ಲಿಗೆ ಯಾನಿತ್ತ ಗುಡ್ಡದ ಮಿತ್ತುಲ್ಲೆ ಎಲ್ಲ ಬಂಡೆ ಕಲ್ಲು ಆಯ್ತು ಮಿತ್ತುಡು ಇತ್ತನ ಚಿತ್ನ ನರಹರಿ ಪರ್ವತ ಸದಸ್ಯ ದೇವಸ್ಥಾನ ಮೂಲು ನರಹರಿ ಒರಿಜಿನಲ್ ಉಲ್ಲೇರು ಅದಕ್ಕೋಸ್ಕರ ನೆಕ್ ನರಹರಿ ಪರ್ವತ ಮಾಡೋದು ಹತ್ರ ಅದಕ್ಕೆ ಸಂಪೂರ್ಣ ಮಾಹಿತಿ ನಾನು ಫುಡ್ ಮೀಡಿಯಾ ಟ್ರಾವೆಲ್ ಹುಡ್ಕೋ ಪಾಡ್ದೆ ಇಂತುಲಿ ವೀಡಿಯೋನ ಅಂಡ ಲಿಂಕ್ಸ್ ವೀಡಿಯೋದ ಲಿಂಕ್ ಅಂಡ ನಾನು ಡಿಸ್ಕ್ರಿಪ್ಷನ್ ಕೊಡ್ದಿಪ್ಪೆ ತೋಲಿ. ಓಕೆ ಎನ್ನ ಮೂಲ ವೀಡಿಯೋ ಪೂರ ಅಂಡು ನಾನು ಪಿದಾಡ್ನಿ ನೆಕ್ಸ್ಟ್ ಪಿದಾಡ್ನಿ ಒಡೆ ಪಂಡ ನಮ್ಮನ ಕಾರಿಂಜೇಶ್ವರಾಗ ಅಲ್ಪಾಲ ಬಾರಿ ಶೋಕುಂಡು ಅಂತ ಪಂಟಿರತ್ತ ತೂದು ಬರ್ಕ ನಾವೇ ತೆಂಗೆ ತೀರ್ಥ ನಡ್ತಾ ಹೋಪು ನಾವೇ ಇಪ್ಪುನ ಇಂಚುಂಡು ಒಬ್ಬ ವೈಪುಂಡು ತಿರ್ತು ನೂಕೊಂದುಂಡು ಆತಂಜಿ ಡೀಪ್ ಅದುಂಟು. ಆ್ಯಕ್ಚುಲಿ ಇಡೀ ಬೈಕ್ ಬರ್ಪುಂಡಿಗೆ ಅದು ಮೂಲ ಉಂತಾರೆ ಜಾಗ ಇತ್ತು ಬಟ್ ಅವ್ರು ಬೋರ್ಡ್ ಬಾರ್ದಿತ್ತಾರ ಕಾಮಗಾರಿ ಪ್ರಗತಿಯಲ್ಲಿದೆ ಅಂಚದ್ದು ಗಾಡಿ ಪದಂಪು వచ్చింದು ಯಾರು ಸ್ಟೆಪ್ ಹೋಗ್ಬೇಪ ಸ್ಟೆಪ್ ಒಂದೇ ಸೇಫ್. ಓಕೆ ಮಿತ್ತು ಬರ್ನಾಗ ಜೀವ ಬಾಯಿ ಬರ್ತಂದು ಕೂಡ ತಿರ್ತು ಬೋಡು ಬೈಕ್ ದಾಗೆ ಮಿತ್ತು ಅಥವಾ ಹೆಜ್ಜೆ ಬಂಡ ಒಂದು ಮುಟ್ಲೋಡು ನಡ್ತಾ ಬರ್ಕ ಅಂದಿನ್ಯಾನು ಒಟ್ಟಿ ಮುಟ್ಲೋಡು ನಡ್ತಾ ಬರ್ನಾಗ ಸಾಕಾಂಡಪ್ಪ ಇದು ತಿರ್ತು ಕೂಡ ಪೋಡು ಬಾರಿ ಬಂಗಾತು. ನಾನು ಬರ್ನಾಗ ಒಲಿ ಹುಡುಗಿ ಇತ್ತು ನಾನು ಅಡೆ ಕೇಂದೋಡು ಮಿತ್ತು ಪೋಪುಂಡ ಬೈಕ್ ಇಜ್ಜಂದು ಕೇಂದಿಜ್ಜಾನು ಅಬ್ಬ ಸುಮಾರು ದೂರ ಪೋಡು ಮಾರ ನಾನು ನಡ್ತೊಂದು. ಓಕೆ ನಡ್ತೊಂದು ಪೋಪೆ ಪಾತೆಂಡ ಎನರ್ಜಿ ಫುಲ್ ಖಾಲಿ ಹಾಕೊಂಡು ತಿರ್ತುಂಟ ಬತ್ತೆ ನಾ ಬೈಕ್ ಓಲ್ಪು ತೋಜೊಂದುಂಡು ಮಿತ್ತರು ತಿರ್ತು ಬರ್ನ ಸಾಕಾಂಡು ಯಾವ ತಿರ್ತಿ ನಿಂತು ಹೋಗಿ ಎತ್ತರಡು ನಡ್ತೋ ಒಂದು ಬರೋಡು ತಿರ್ತು ಹೋಡಪ್ಪ ಯಾವುದು ಭಾರಿ ಸಾಕಾತನು. ನನ್ನ ಅಲ್ಪಲ ನಡಪೆರುಂಡ ಇಜ್ಜ ಅವಲಾಗೊತ್ತಜ್ಜಿ ಇನ್ನೊಂದು ಕಮೆಂಟ್ ತೆರಿಪಲ್ಲೆ ಕಾರಿಂಜೆ ಪೋಂಡ ನಡತು ಬೋಡ ಮತ್ತು ಬೈಕ್ ಮಿನಿ ಮಿತ್ತು ಹೋಪು ನಂದು. ಈ ಟ್ರಿಪ್ದ ಇಡೀಗೆ ಉಂತಾಗ ವೀಡಿಯೋನ ಏರ್ ಮಾತಾಡ್ತು ಯಾರ ಇಷ್ಟ ಲೈಕ್ ಮಲ್ಪ್ಲೆ ಅಂಚನೆ ವೀಡಿಯೋನ ಶೇರ್ ಮಲ್ಪ್ಲೆ ಯೂಟ್ಯೂಬ್ ಫೇಸ್ಬುಕ್ ಶೇರ್ ಮಲ್ಪ್ಲೆ ಡೈಲಿ ಎಂಚೆಲ್ಲ ಕೆಲದಾಗಲೂ ವಾಟ್ಸಪ್ ಸ್ಟೇಟಸ್ ಪಾಡುವೇರು ಅಂಚನೆ ಇಂಚಿತ್ನ ಪುರ ಒಂಜಿ ಸ್ಟೇಟಸ್ ಮಾತ್ರ ಪಾಡ್ದು ನಂಗೆ ಅಂತೆ ಸಪೋರ್ಟ್ ಮಲ್ಪ್ಲೆ ಮಾತೇ ಇಲ್ಲ ಎಡ್ಡೆ ಅವಾರ್ಡು. ಹ್ಯಾಪಿ ಡೇ, ಥ್ಯಾಂಕ್ ಯು, ಬಾಯ್, ನಮಸ್ಕಾರ.